ಕ್ಯಾಮರಾ ರೆಡಿ ಅಲ್ಲ ಗುಡ್ಲ ರೆಸ್ಟೋರೆಂಟ್ ಸುಲತ ತೊಲೆ ಸೋನ್ನ ಲೆಕ್ಕಾಡು ಅನಸ್ತದೆ ಅನಸ್ಸು ಬೈದ ಎಂಚಿನ ಮಲಮಲ್ಲ ಮಲಮಲ್ಲ ಮೀನು ಫ್ರೈ ಪಂತ ನಿಕ್ಕು ಮೋನೆಗೆ ಸ್ವಲ್ಪ ಲೈಟ್ ಬರ್ತದೆ ಸುಲತ ಸುಲತ ದಾದ ಹೊಸತ್ ಮೊಬೈಲ್ ಇರ್ತಾರೆ ಐಫೋನ್ ದಿಕ್ಕು ಅಲ್ಲಿಗೆ ಅಲ್ಲಿ ಮತ್ತೆ ಯೂಟ್ಯೂಬರ್ ಅದೇ ಮತ್ತು ಅವು ಮೊಬೈಲ್ ಅಲ್ಲ ಗುಜ್ಜಿನ ಮೊಬೈಲ್ ಅದು ಗುಜ್ಜಿನ ಮೊಬೈಲ್ ಮತ್ತೊಂದು ಈತ ಬದುಕಿನಾನೆ ಅದು ವಿಚಿತ್ರ ಗುಜ್ಜಿನ ಮೊಬೈಲ್ ಬರ್ತದೆ ಅಂತ ಎಡ್ಡೆನ್ನು ಮಂತದಾಲು ಇತ್ನೆಟ್ಟನ್ನು ಮಂತದಾಲು ನನಗೆ ಒಂಜಿ ಐಫೋನ್ ಇರ್ತಾರೆ ಐಫೋನ್ ಗೊತ್ತಾ ಐಫೋನ್ ಇರ್ತದಲ್ಲ ದಾದ ಮೀನು ಫ್ರೈಯಾ ದಾದ ಮೀನು ಫ್ರೈ ಎಟ್ಟಿ ಚಿಲ್ಲಿ ఒక ಬಯ್ಯಾನಗ ಸುಲತನ ಮೊಬೈಲ್ ಲೆಕ್ಕಡ ದಾದ ಉಂಡಿಗೆ ತಿಂದ್ರೆ ದಾದ ಗೊತ್ತು ಜಾಗ ದಾದ ಕೊರ್ಪಾಲಂದು ಮೊಬೈಲ್ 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 ಎತ್ತನ ಲೆಕ್ಕಡು ದಾದ ಉಂಡಿಗೆ ಗೊತ್ತುಜ್ಜಿ ದಾದ ಅಂಡದು ಸುಲತನ ಸುಲತನ ಮಟನ್ ಬಬ್ಲಿನಕ್ಲೆ ಬಿರಿಯಾನಿ ತೊಂದರು ಸೊ ಇಂಡಿಯಾಲ ಬಿರಿಯಾನಿ ತೊಂದಾಲು ಮೋನ್ ಮಾತ್ರ ಫ್ರೈಡ್ ರೈಸ್ ತನ್ನಿ ಎಂಕುಲ್ಲ ಬಿರಿಯಾನಿ ಪೂರ ಬೊಡ್ಚಿಂದ ಅದನ್ನ ಮನಸ್ಸು ಮಂತರ ಆಪುಜಿ ಬಿರಿಯಾನಿ ಹಾಂ ಮಟನ್ ಒಂದು ಅಲ್ಲಿಗೆ ಖಾಲಿ ಅಲ್ಲಿಗೆ ಏತದು ಗೊತ್ತಾನೆ 10 ಸಾವಿರ ಯಾವುದು ಮೊಬೈಲ್ 1 ಲಕ್ಷದವ ಕ್ಯಾಮರಾ ಟ್ರಾಸಿಕ್ಲಿ ಅದು ಫೀಚರ್ಸ್ ಬೋರ್ಡ್ ಉಂದಂಡ ಒಂದಕ್ಕೆ ಬರ್ತದೆ ಒಂಚೂರು ಕ್ಯಾಮರಾ ಇದೆ ಒಂದು ಜಾಯ್ಸ್ ಲೆನ್ಸ್ ಸೇಮ್ ಐತಲ್ಲ ಕಣ ಬರ್ಕೊಂಡು ಒಂದು 39 ಒಂದು ವಿವೋದ ವಿ ಸೀರೀಸ್ ಒಂದಲ್ಲ ವಿ ಸೀರೀಸ್ ಒಂದು ಇರೆಗ್ V60 ಬಂದು ಒಂದು V60 ಒಂದೇ ಇರೆಗ್ ಸೇಮ್ ಆಲ್ಮೋಸ್ಟ್ ಐಟ್ ಒಂಚೂರು ಜೂಮಿಂಗ್ ಲೆನ್ಸ್ ಪೂರ ಜಾಸ್ತಿ ಫ್ರಂಟ್ ಕ್ಯಾಮರಾ ಪೂರ ರಟ್ಲ ಸೇಮ್ ಬರ್ಕೊಂಡಿದೆ. ಓ ಹೌದೇ? ಐಫೋನ್ ಬರ್ಪುಜಲ 39 ದುಗೊಂದೊಂದು ಎಡ್ಡಿನ ತಿನ್ನುತ್ತದೆ ಒಕ್ಕಡೆ ಕಮ್ಮಿ ಇದೆ 128 500 ದೆತ್ತಾರ್ಲ 256 ದೆಪ್ಪೋಡು ದಾದ ಬೊಬ್ಬಾಡ ಅತ್ತ ಅವು ಒಂದು ಕೇಬಲ್ ದೆತ್ತ ಓ ಗುಲಾಯಿ ಪಾಡ್ ನಂಚಿನ ಅಂತೆ ಅದು ದುತ್ತೊಂದು ಎಡ್ಡಿನ ತಿನ್ನುತ್ತದೆ ಕಾಸ್ತ ತೋ ಕಾಸ್ತ ಗೋಲ್ಡನ್ ಏರಿಯಾಗೆ ತುಲೆ ಒಂದೆತ್ತು ಇರೋ ಒಂದು ತುಯಿನ 24000 ಒಂದಲ್ಲ ಒಂದಲ್ಲ ಇರೆ ಮಲ್ಲ ಡಿಫರೆನ್ಸ್ ಬರ್ಪುಜಿ ಚೂರು ಡಿಫರೆನ್ಸ್ ಬರ್ಪುಜಿ ಅಂದೆ ಅನಕ್ಕೆ ಬನ್ನಿ ತೂಪುನಂಚು ರೆಡ್ಡೆ ತಾನೆ ತೂಲ ದೆಪ್ಪುನ ಎಡ್ಡಿನ ಹೌದಾ ಅವು ಹಾಳಾಪುಜಿ ಹೌದಾ ಕಮ್ಮಿ ದೊಡ್ಡ ಬೇಗ ಹಾಳ ನೀರ ಮಂಡಿ ತಿರ್ಗೋದಲ್ಲ ಒಂಚೂರು ಮಲ್ಲ ಪನ್ನಂಚು ಯಾಂತಿಲ್ಲ ಯಾಂದೆ ಮಲ್ಲ ಬಬ್ಲಿ ನೇತೈತದಿ ನಿನ್ನೆ ಐತೈತ ಮತ್ತೆ 40 ಇಜ್ಜಿ ಹೋಗ 24 ಅವು ಪತ್ತ ಇರಿಗ ಅವ ಅಪ್ಪಾಗ ಅವ ಅಪ್ಪಾಗ ಅಲ್ದಿರ್ತೀನಿ ಇರ್ ಜಾಗ್ರತೆ ತೂಪುಚಾರ ಇರ್ ನೆಲಕ ಹಾಕೊಂಡು ಓಕೆ ಇಂಚಿನ ದೆತ್ತು ನಂಚು ಮಲ್ಲ ದೆಪ್ಪಲೆ ಬೇಯ ಆರೆ ಗೋವಾ ಹೌದು ಬೊಕ್ಕ ಪಂಡು ಬಂದು ರೆಡ್ ಕಲರ್ ಬರ್ಕೊಂಡು ಗೋಲ್ಡ್ ಬರ್ಕೊಂಡು ಸ್ವಲ್ಪ ಮೆಗ್ಗಿನ ಅಂದು ದೊಡ್ಡಮ್ಮನ ಅಂದು ಚಿಕ್ಕಮ್ಮನ ಚಿಕ್ಕಮ್ಮ ಚಿಕ್ಕಮ್ಮ ತೂಕುಂಡತ್ತೆ ಎಂಕ ದಂಡಿ ಆನಂತಿದೆ ಏತು ಮೊಬೈಲ್ ಕೊದ್ದೆತ್ತು ಕೊತ್ತಲ್ಲ ಆ ಕಲ್ಲರ್ ಬರ್ಚಿಂದ ಅದು ರಡ್ಡು ಉಪ್ಪಾಡು ಒಂಜಿ ಎಲ್ಲರ ದುಕಾನ ಒಂಜಿ ಎಲ್ಲೋಡು ಎಲ್ಲ ಒಂಜಿ ದುಕಾನ ಒಂಜಿ ಎಲ್ಲೋಡು ಕುಜಿಪಾಲೆ ಗೋವಂಡ ಇಂದಿಪ್ಪಾಡು ರಡ್ಡು ಎಂಗಲ್ ತೋಲೆ ಕೂಡ ಜಯಲಕ್ಷ್ಮಿಗೆ ಬತ್ತ ಜಯಲಕ್ಷ್ಮಿ ಅತ್ತ ಸಂಜು ಸಿಟ್ಟಿಗೆ ಬತ್ತ 2026 ನಮ್ಮ ಆ ಸೆಕ್ಷನ್ ದಿಪ್ಪ ಹೋಲು ಆ ಸೆಕ್ಷನ್ ಗಿಬ್ಬನ್ ಗಿಬ್ಬನ್ ಸೀರೆ ಇತ್ತಂದ ಹಾ ಎಲ್ಲೋಡು ಎಲ್ಲೋಡು ಇಂದ ಸೋನಿ ಸೋನಿ ಸೋಕುಂಡು ಮಾತ್ರ ರೇಟ್ ತುಲಾ ರೇಟ್ ತುಲಾ ಒಂದು 5499 ನಿಕ್ ಮಂಜಲ್ ಬೋರ್ಡ್ ಒಂದು 5,000 ಚಿಲ್ಲರೆ ಆಯ್ತಾ ಮೇಲುಗಾಡು ಸೋಪುಂಡು ಉಂಟವು ಬೇತ ತೂಲವರ ಫಸ್ಟ್ ತೂದು ಬೊಕ್ಕ ಅಬ್ಬ ಬಾರ್ಡ್ರ್ ಇಜ್ಜೆ ಆಯ್ತು ಅಂತುಂತರ ನೇನಂಜಿಪ್ಪ ಮೂರು ಸಾವಿರದ ಒಂಬೈನೂರ ತೊಂಬತ್ತೊಂಬತ್ತು. ಹೂವು ಸೀರೆಲ್ಲ ಸೋಪ್ ಉಂಟಾ ಅದ? ಹೋ ಆಹಾ ಡಿಸ್ಕೌಂಟ್ ಇಚ್ಚಿ ಅಂದ್ ಬೇತ ತೂಲ ತೂಲ ಪಚ್ಚೆ ಆಂಡವು ಅವು ಬಯಕೆಗಾವು ಬಯಕೆಗಾವು ಇನ್ನು ಸೋಕ್ತೋಜಿ ವಿಂದ್ಯಾಗದ ಸೋನಿಗೆ ಅವು ಬ್ರೈಟ್ ಅಂಡ ಬ್ಲೌಸ್ ಎಂಚ ಬರ್ಪುಣ ಆಯ್ತಾ? ರನ್ನಿಂಗ್ ಜಾಸ್ತಿ ತಿನ್ರಲ್ಲಿ ಹತ್ತದೆ. ನೀವು ತಿರ್ತ ನೆರಿಪುರ ಸೋಕುಂತು ಅದೇ ಹಾ ಸೋಕುಂತು ತಿರ್ತ ನೆರಿಪುರ